ನಮ್ಮೊಟ್ಟಿಗೆ ನೀ ಕಲ್ಜಿಗದ ಮಾಯ್ಕಾರೆ ಪಂಜುರ್ಲಿ ಪನ್ಪಿನ ನಾಟಕ ಬರೆತಿನಾರು ರೈಡ ಪಾತಿರ್ಪಾಗ ಸರಿ ನಮಸ್ತೆ ನಾನು ಕೃಷ್ಣಜಿ ಮಂಜೇಶ್ವರ ಶಾರದಾ ಆರ್ಟ್ಸ್ ಕಲಾವಿದರು ಮಂಜೇಶ್ವರ ಮೈಸೂರು ಪಟ್ಟದ ಗುರಿಕಾರೆ ನಾಟಕದ ಈ ನಾಟಕಡು ಕಾಮಿಡಿ ಪಾತ್ರ ಅಂತಂದಿಲ್ಲ ಏತು ವರ್ಷ ನಾನು ಸಾಧಾರಣ ಈ ಕಲಾವಿದೆ ಅದು 21 ವರ್ಷ ಹಣ ಎನ್ನ ಪುದರ ಹರ್ಷರಾಜ್ ಬಂಟ್ವಾಳ ಬಂದು ಅಂದು ಇನಿ ಎಂಗ್ಲು 44 ಪ್ರಯೋಗ ಒಂದುಂಡು ಕಲ್ಜಿಗದ ಮಾಯ್ಕಾರೆ ಪಂಜುರ್ಲಿ ನಾಟಕ ಎನ್ನೊಂಜಿ ನೆಗೆಟಿವ್ ರೋಲ್ ನೆಟ್ಟು ಫಸ್ಟಿಗೆ ಒಂಜಿ ಇಲ್ಲದ ಮ್ಯಾನೇಜರ್ ಆದುಪ್ಪೆ ಲಾಸ್ಟಿಗೆ ಗೊತ್ತಾಪನೆ ನಾನು ಬೇತೆ ಐಟೊಂಜಿ ನೆಗೆಟಿವ್ ರೋಲ್ ಆದು ಅಭಿನಯ ಮಲ್ತೊಂದುಪ್ಪೆ ಸೊಲ್ಮೇಲೆ ಮಾತಿರಗಿಲ್ಲ ಇನ್ನು ನಮ್ಮ ಶ್ರೀ ಬಬ್ಬುಸ್ವಾಮಿ ದೈವಸ್ಥಾನ ಕಾಪಿಕಾಡ್ ಗಾಂಧಿನಗರ ಉಳ್ಳಾಲ ಮುಲ್ಪೊಲ್ಲ ಕೋಡೆದ ಲಾಕ್ಡೌನ್ ಪಾರ್ದಿತ್ತೆ ಒರೆ ಕಾಣಿಕೆ ಒಂಜಿ ವಿಡಿಯೋಸ್ ತೂದಿಜ್ಜರ್ನ ತೂದ್ಬಲ್ಲೆ ಇನಿ ನಮ್ಮ ಕಲ್ಜಿಗದ ಮಾಯ್ಕಾರೆ ಪಂಜುರ್ಲಿ ಪನ್ಪಿನ ಒಂಜಿ ನಾಟಕ ಉಂಡಾಯಿ ಅಕ್ಕಡೆಲ್ಲ ಪಾತಿರ್ಪೇರಲ್ಲ ಅಪ್ಪಗ ನಿಂತ ಲಾಕ್ಡೌನ್ ಸ್ಟಾರ್ಟ್ ಮಲ್ಪುರದು ಮೇರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜಿರಿ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಶುರು ತೊಂದಲ್ಲಿ ಇರೀರಿ ನನ್ನಲ್ಲಿ ಸಬ್ಸ್ಕ್ರೈಬ್ ಮಲ್ಜಿರಿ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಸೈಡ್ ಪಂಚ್ ಬೆಲ್ ಬಟನ್ ಡೌನ್ ಮರೆಪಂದೆ ಪ್ರೆಸ್ ಮಲ್ಪಲೆ ದೇಪನ ನೆಕ್ಸ್ಟ್ ಲಾಕ್ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಗಣಿತ ಲಾಕ್ ಸ್ಟಾರ್ಟ್ ಮಲ್ಪಲೆ ಈ ಊರಿನ ಜನಕರ ಒಂದು ಹೆಮ್ಮೆ ಪಡೆದು ಒಟ್ಟಿಗೆ ಇನಿ ಅಷ್ಟು ಜನ ಬಿಟ್ಟಿರಿ ಹೋರಾಗ್ತೀರಿ ಮಾತೆಲ್ಲ ಮಕ್ಕಳ ಒಂದು ಇತಿಮಿತಿರು ಧನ ಸಹಾಯ ಮಾಡ್ತೀರಿ ಮಕ್ಕಳಿಗ ಬಬ್ಬುಸ್ವಾಮಿ ಎಡ್ಡೆ ಮಾರ್ಪಾಡೋದು ಮನ್ಪಂಚಿನ ಕೆಲಸ ಕಾರ್ಯಡೆ ನಮ್ಮ ಜೋಕುಲು ಐದು ಮತ್ತು ಭಾಗವಹಿಸಿದ ಅಕ್ಲೆಗಳ ಒಂದು ರೀತಿಯ ಧಾರ್ಮಿಕ ಭಾವನೆ ಮುಟ್ಟಣದಾಟ ವಾರು ಎಡ್ಡೆ ರೀತಿಯ ದುಮ್ಮದ ಕೆಲಸ ಕಾರ್ಯ ಮುಟ್ಟ ಎಡ್ಡೆ ರೀತಿಯ ಕೆಲಸ ಕಾರ್ಯ ಆಪಣೆ ಉಪಯೋಗಿಸಿದ ಸಂದರ್ಭ ದಯಾದ ಪಂಡ ದೈವದ ಕಾರ್ಯಗಳ ಆತ ಒಂದು ಒಟ್ಟಾದ ಮಾತೆಲ್ಲ ಈ ದೇವರನ್ನ ನಮ್ಮೊಟ್ಟಿಗೆ ನೀ ಕಲ್ಜಿಗದ ಮಾಯ್ಕಾರೆ ಪಂಜುರ್ಲಿ ಪನ್ಪಿನ ನಾಟಕ ಬರೆತಿನಾರು ರೈಡ ಪಾತಿರ್ಪಾಗ ಸರಿ ನಮಸ್ತೆ ನಾನು ಕೃಷ್ಣಜಿ ಮಂಜೇಶ್ವರ ಶಾರದಾ ಆರ್ಟ್ಸ್ ಕಲಾವಿದರು ಮಂಜೇಶ್ವರ ಮೈಸೂರು ಪಟ್ಟದ ಗುರಿಕಾರೆ ಬಬ್ಬುಸ್ವಾಮಿನ ಬ್ರಹ್ಮ ಕಲಶೋತ್ಸವದ ಈ ಸುಸಂದರ್ಭಡು ಎಂಕ್ಲೆ ಕಲ್ಜಿಗದ ಮಾಯ್ಕಾರೆ ಪಂಜುರ್ಲಿ ನಾಟಕ ನಮ್ಮಲು ಇನಿ ಅಭಿನಯ ಮಲ್ಪರೆ ಬೈದ ಈ ನಾಟಕ ಇನಿ 44ನೇ ಪ್ರದರ್ಶನ ಕಾರದ್ದಿ ಒಂದುಂಡು ದಯಪಂಡ ಅಜ್ಜಿ ತುಳುನಾಡದ ಮಾಂತ ದೇವರನ್ನ ಮಿತ್ತು ನಂಬಿಕೆ ತಿನ್ನಕಲಿ ನಾಟಕ ಮಸ್ತ್ ಸಪೋರ್ಟ್ ಮಾಡ್ತದೆ ಭಾರಿ ಸ್ಪೀಡ್ ಉದಾಹರಣೆ ಅಷ್ಟಮಿಗೆ ರಿಲೀಸ್ ಆಯ್ನ ನಾಟಕ ಇತ್ತೆಲ್ಲ ಅಂಜಿ ಫೆಬ್ರವರಿ 26 ಬೆಳ್ತಂಗಡಿ ಅಂಜಿ ದೇವಸ್ಥಾನದ ಐವನೇ ಪ್ರದರ್ಶನದ ಒಂಜಿ ಸಂಭ್ರಮ ನಡಪೆರುಂಡು ಅಂಚೆ ನಿಂಕ್ಲ ಕುಡಂಜಿ ತಂಡ ಶಾರದಾ ಆರ್ಟ್ಸ್ ಕಲಾವಿದರು ಮಂಜೇಶ್ವರ ವಿಶಾರ್ತಿ ಅಂಜಿ ಸೃಷ್ಟಿ ನಾಟಕ ಕತೆ ಇಟ್ಟು ಅವಳ ಮೂಲಿನ ಕೈತಲೆ ಪ್ರದರ್ಶನ ಚೆಂಬುಗುಡ್ಡೆ ಪ್ರದರ್ಶನ ಒಂದು ಅವಳೊಂಜಿ ಅಯ್ಯೋ ಶೋ ಮಿತ್ತೆ ಪ್ರದರ್ಶನ ಆಡು ನನೊಂಜಿ ದಾದ ಪನ್ನಗ ಸೋಷಿಯಲ್ ಮೀಡಿಯಾ ಒಂಜಿ ಮಸ್ತ್ ಚರ್ಚೆ ಒಂದುಂಡು ದೈವರಾಧನೆದ ಒಂಜಿ ನಾಟಕ ಸ್ಟೇಜ್ ನಿಂಚ ಮಲ್ಪೆರೆ ಬಲ್ಲಿ ಬಂದು ಐತ ಬಗ್ಗೆ ದಾದ ಪನ್ಪೇರ್ಕೇನ್ಗ ಐತ ಬಗ್ಗೆ ಅಭಿಪ್ರಾಯ ಸರ್ ದೈವಾರಾಧನೆ ನಾಟಕ ಮಲ್ಪೆರೆ ಬಲ್ಲಿ ಭಾರಿ ಒಂಜಿ ಪ್ರತಿಯೊಂಜಿ ಮತ್ತೆ ತುಳುನಾಡ ರಂಗಭೂಮಿಡು ಒಂಜಿ 15 ತಂಡಲು ದೈವಾರಾಧನೆ ನಾಟಕದ ಬಗ್ಗೆ ಅಭಿನಯ ಮಾಡ್ತೊಂದುಲ್ಲೇರು ಮತ್ತೆ ಒಂಜಿ ರಡ್ಡು ವರದುಕ್ಕ ಸೋಷಿಯಲ್ ಮೀಡಿಯಾಡ್ ಪೂರ ದಿಕ್ಕುಲ ಚರ್ಚೆ ದೈವಾರಾಧನೆ ನಾಟಕ ಪಿಕ್ಚರ್ ಮಲ್ಪೆರೆ ಬಲ್ಲಿ ಮತ್ತೆ ಯಾಂದಾದ ಪನ್ಪುಂಡು ಮಂಡ ದೈವಾರಾಧನೆ ನಾಟಕಗಳು ಮಲ್ತೊಂದುಲ್ಲ ಒಲ್ಲ ದೈವಗೂ ಅಪಾಸ್ಯ ಅಪ್ಲಕ ದೈವ ನಿಂದನೆ ಒಲ್ಲ ಮಲ್ತೀಜ ನಮ್ಮಂತ ಒಂಜಿ ದೈವದ ಕೋಲೋಗು ನೇಮಗು ಪೋಯಂದಂಡ ಖಾಲಿ ನಮ್ಮ ದೈವ ಕೈ ಮುಗಿದು ಒಂಜಿರ ಗಂಧ ಪ್ರಸಾದ ಪತ್ತೊಂದು
ಅಂಡ ದೈವದ ಬಗ್ಗೆ ಒಳ್ಳೆ ತಿಳಿಯೋಂಜ ಎಂಗ್ಲ ನಾಟಕ ಎಂಗ್ಲ ಕಲ್ಚಿಗದ ಮಾಯ್ಕರಿ ಪಂಜುಲಿ ನಾಟಕ ಐಟ್ ಪಂಜುಲಿ ದೈವ ಇಂಚ ಭೂಮಿಗೆ ಬರ್ತದೆ ಐತ ಬಗ್ಗೆ ಜನಗಳು ತೆರಿಪದ ನಾನು ಕೆಲವು ಕಡೆ ಪ್ರದರ್ಶನ ಆಯ್ನವಳು ಊರ ಬತ್ತೆ ಎಂಗ್ಲ ನಾಟಕ ಮುಗಿಯೊಟ್ಟಿಗೆ ಕಲಾಭಿಮಾನಿಯಲ್ಲಿ ಪಾತ್ರ ತೂಪಿರು ಎಂಗ್ಲ ಪಂಜುರ್ಲಿ ಭೂಮಿಗೆ ಬರ್ತನೆ ಇಂಚನ ಎಂಗ್ಲು ಪೂರ ಈ ನಾಟಕ ತೂರಿಟ್ಟು ಎಂಗ್ಲಿ ತೆರಿದಾಂಡು ಒಕ್ಕ ಇತ್ತದ ಯುವ ಪೀಳಿಗೆಗೆ ದೇವರ ಮಿತ್ತ ನಂಬಿಕೆ ಕಮ್ಮಿ ಆಗುತ್ತದೆ ನಮ್ಮ ಒಂಜಿ ಮೊಬೈಲ್ದ ಒಂಜಿ ಮಲ್ಲ ನೆಕ್ಕ ಬಲಿಯಾದ ಜೋಕ್ಲಿಗೆ ನಮ್ಮ ದೈವದ ಬಗ್ಗೆ ದೇವರಿನ ಬಗ್ಗೆ ನಂಬಿಕೆ ಹೆಂಚಿನ ಭಕ್ತಿ ಹೆಂಚಿನ ಶ್ರದ್ಧೆ ಹೆಂಚಿನ ಜೋಕುಲು ಪೂರ ಕಲೆ ಒಂದುಲ್ಲೇರು ಅಂಚಿನ ಅಲ್ಪ ಇಂಕಲ ಈ ನಾಟಕದ ಬಗ್ಗೆ ಬರೋಣ ಮಸ್ತ್ ದೈವಾರಾಧನೆ ಬಗ್ಗೆ ಯುವ ಪೀಳಿಗೆ ಭಕ್ತಿ ಬಿಟ್ಟದು ನೀನು ಸಾಕ್ಷಿ ಹೆಂಚಿನ ಇಂಕಲ ಕ್ಲೈಮ್ಯಾಕ್ಸ್ ಒಂಜಿ ಸೀನ್ ಹೆಚ್ಚಿನ ಇಲ್ಲಿ ಜೋಕುಲ್ದು ಬರ್ತನ ಇತ್ತು ಸಾಧಾರಣ ಒಂಜಿ ಕಾಲೇಜಿಗೆ ಹೋಗ್ಬಿಟ್ಟು ಒಟ್ಟು ಜೋಕುಲು ಜವಾನಿಯರು ಹೆಚ್ಚಿನ ಲಕ್ಕದ ಒಂಜಿ ಕೈ ಮುಗಿಪೇರು ಅಪ್ಪ ಇಂಕಲ ಒಂಜಿ ಖುಷಿ ದೇಶ ದೈವಾರಾಧನೆ ನಂಬಿಕೆ ಪುಟ್ಟುದು ದಯ ಮಲ್ತದೆ ಇಂಕಲೆ ಮಾತ ಪನ್ಪುಂಡಾದ ಹೊಂಡ ದೈವ ನರ್ತಕನ ಸಮುದಾಯಕ್ಕೂ ನಾಟಕ ಕಲಾವಿದರ ನಾಂಜಿ ಪತ್ತಪ್ಪೆ ಜೋಕ್ಲಕ್ಕೂ ನಮ್ಮ ರಡ್ಡು ಕಡೆಲ್ಲ ನನ್ನ ಬಂಜಿದ ಬಡವಗೆ ಬೆನ್ಪು ಹೋಗಿ ದೈವನಿಂದನೇ ದೈವಕ್ಕೆ ಅಪವಾಸ್ಯ ಹಾಪ್ಲಕ ಮಲ್ಪುಜಿ ಓಳು ಅಪವಾಸ್ಯ ಹಾಪನ ನಮ್ಮ ಖಂಡನೆ ಮನ್ಪುಗ ಅಂಚಾದ ದೈವ ಕಟ್ಟಲ ಸಮುದಾಯದ ನೀ ನಂಬ್ರ ಏನಂತ ಮಂತುಕೊಂಡ ನಮ್ಮ ಆಯ್ನಾತ್ ಬೇಕು ಲಡ್ಡು ಕಟೆಲ ನಾಟಕ ತಂಡದ ಕಲಾವಿದರೆಲ್ಲ ನಮ್ಮ ದೈವ ನರ್ತಕರ್ನ ಸಮುದಾಯದ ಒಟ್ಟುಕೊಲ್ಲು ಚರ್ಚೆ ಮಾಡ್ತದೆ ಈ ಮಲ್ಲ ಚರ್ಚೆಗೆ ಒಂಜಿ ಅಂತ್ಯ ಪಾಡಿದ ಮಾತೆಲ್ಲ ಬಂಜಿದ ನುಂಪುಗೂ ಮಾದ ಬೆನ್ನದಿಲ್ಲ ಮಾತೆಲ್ಲ ಸಾಕಾರೋಡು ಈ ಒಂಜಿ ಚರ್ಚೆ ಆಯ್ನಾತ್ ಬೇಗ ಕಡೆಲ ಮುಗಿಪುಗ ಸಂವಾದ ಮಂಡತೀಕ ಸಂವಾದ ಇಂಚಿನ ಓಲು ಏರೆಡ್ದು ಮಿಸ್ಟೇಕ್ ಆಗ್ತದೆ ಸರಿ ಮಾಡ್ತದೆ ನನ್ನ ತುಂಬ ಎಡ್ಡೆ ರೀತಿ ನಡಪಕ ಬಂದದು ಎಂಕಲ ಆರೈಕೆ. ಓಕೆ, ಧನ್ಯವಾದ ಸರ್. ಕಲ್ಜಿಗದ ಮಾಯ್ಕಾರಿ ಪಂಜುರಿ ನಾಟಕದ ಪಾತ್ರಧಾರಿ ನಮ್ಮೊಟ್ಟಿಗೆ ಇರಲಿ ಎರಡು ಪಾತ್ರ ಸರ್ ನಾನು ಪುಷ್ಪರಾಜ್ ಕೊಡ್ಲಾರ ಬಂದು ಈ ನಾಟಕದ ನಾನು ಈ ನಾಟಕಡು ಒಂದು ಕಾಮಿಡಿ ಪಾತ್ರ ಅಂತಂದಿಲ್ಲ ಏತು ವರ್ಷ ನಾನು ಸಾಧಾರಣ ಈ ಕಲಾವಿದೆ ಅದು 21 ವರ್ಷ ಹಣ ಈ ನಾಟಕದ ಪಾತ್ರದ ಬಗ್ಗೆ ಎನ್ನ ಪಾತ್ರ ಹಾಸ್ಯ ಪಾತ್ರ. ಈ ನಾಟಕದ ಟೋಟಲ್ ದಾದಂದು ಪಂಡ ಇತ್ತದ ಜನ್ರೇಷನ್ಗೆ ದೈವ ದೇವಿಯರ ದಾದ ಅನ್ಕೊಂಡು ತೆರಿಪವನಂಚಿನ ಒಂಜಿ ಡ್ರಾಮಾ ದಯಪಂಡ ಇತ್ತೆ ಮಸ್ತ್ ಜನ ಬಾಂಬೈಡ್ ಉಪ್ಪುನಕ್ಲು ನಮ್ಮ ಉದಾಹರಣೆಗೆ ಮಾಡ್ಕೊಂಡ್ರೆ ಬಾಂಬೈಡ್ ಮಸ್ತ್ ಜನ ಮುಲ್ತಾಕ್ಲು ಉಳ್ಳೇರು ಅಕ್ಲಿಗೆ ನಿಜವಾಗ್ಲ ದೈವದ ಬಗ್ಗೆ ಗೊತ್ತುಜ್ಜಿ ಮೂಲ ದಾದಾಣ ಒಂಜಿ ಊರುಡು ಅಕ್ಲಿನ ಊರುಡೇ ನೇಮ ಆತನ ದಾದಾಣ ಒಂಜಿ ಆನಗ ದೈವದ ಕಾರ್ಯ ಆನಗ ಅಕ್ಕಳು ಬರ್ಪುಜೇರಿ ದಯಪಂಡ ಅವ ಅವಲತ್ತ ಆಪುಂಡು ಊರುಡು ಆಪುಂಡು ತೊಂದರೆ ಜೀವ ಅಂದ ದಾದಾಣ ಒಂಜಿ ಒಂತಿಗೆ ಅಕ್ಕಲ ಕೊರ್ಪೇರ ತಂದೆ ಅಕ್ಕುಲಾದ ಆ ಕೊಡಿಯಡಿಗೆ ಬರ್ಪುಜೇರಿ ಅಂಚಾದ ಇತ್ತ ಪೂರ ಈ ನಾಟಕ ಅತನ ಈ ಕಾಂತಾರ ಫಿಲ್ಮು ಅಂಚಿನ ಪೂರ ಫಿಲ್ಮು ಬತ್ತಿನ ಹಿಡಿದು ಬೊಕ್ಕ ದೂರ ದೂರ ಇತ್ತಿನಕ್ಕಳು ಪೂರ ದೈವನವರ ಕೂಡ ರಿವೀಲ್ ಮಾಡ್ತಂದಿಲ್ಲ ಅಕ್ಕಳು ಬರೋಡು ಆ ದೈವದಡೆ ಪೋಡು ಆ ದೈವದ ಕಾರಮದಲ್ಲಿ ನಮ್ಮ ಓದು ಪ್ರಸಾದ ತೊಗೊಂಡು ಬಂದ್ಕೊಂಡಂಚಿನ ಆ ಮನಸ್ಸು ಬೈದಲು ದೂರ ದೂರದಕ್ಕಳು ಬರೋದಿಲ್ಲ ಅಂಚ ಆ ಐಕ್ಯ ಬೋಡಾದ ಎಂಕುಲಿಗೆ ನಾಟಕವನ್ನು ಅಂತ ಇತ್ತದ ಜನ್ರೇಷನ್ನವರ ಲಕ್ಕದಂತಾಗ ಬಂದ್ಕೊಂಡ ಉದ್ದೇಶಕ್ಕೋಸ್ಕರ ಈ ನಾಟಕ ಮಾಡ್ತಂದಿಲ್ಲ. ಓಕೆ, ಧನ್ಯವಾದ ಸರ್. ಜಿಗದ ಮಾಯಕಾರಿ ಪಂಜುರ್ಲಿ ಈ ನಾಟಕದ ನಾನೊಂದು ಪಾತ್ರಧಾರಿ ನಮ್ಮೊಟ್ಟಿಗೆ ಎರಡೆಲ್ಲ ಪಾತ್ರ ಇರ್ಪಾಗ ಸರ್ ಎನ್ನ ಪುದರ ಹರ್ಷರಾಜ್ ಬಂಟ್ವಾಳ ಬಂದು ಏತನೇ ಪ್ರಯೋಗ ಅಂದು ಇನಿ ಎಂಗ್ಲ 44ನೇ ಪ್ರಯೋಗ ಒಂದುಂಡು ಕಲ್ಜಿಗದ ಮಾಯ್ಕಾರೆ ಪಂಜುರ್ಲಿ ನಾಟಕ ಬೇತೆ ಓ ನಾಟಕ ಯಾನು ಸಾಧಾರಣ ಎನ್ಮ 9 ವರ್ಷದ ಇಂಚಿ ರಂಗಭೂಮಿಡುಲ್ಲೆ ಈ ತಂಡದೊಟ್ಟಿಗೆ ಸೇರಿದಂದು 2ನೇ ವರ್ಷದ ರಂಗಪಯಣ ನಡಪ ಒಂದಿಲ್ಲ. ಈ ನಾಟಕ ಪಾತ್ರ ಈ ನಾಟಕ ಪಂಡ ಯಾನು ಇತ್ತೆಟ ಹಾಸ್ಯ ಕಲಾವಿದೆ ಅದ ಕೆಲಸ ಮಾಡಿದ್ದೆ. ಈ ನಾಟಕದ ಒಂಜಿ ವಿಭಿನ್ನ ಮೂಜಿ ಬೇತೆ ಬೇತೆ ಎಲ್ಲೆಲ್ಲಿ ಪಾತ್ರ ಮಂತೊಂದುಲ್ಲೆ ಅಂಚ ಪಾತ್ರದ ಬಗ್ಗೆ ಪಾತ್ರ ಪಂಡ ಒಂಜಿ ಸೀಕ್ರೆಟ್ ಅವು ಪಂಡ್ರೆ ಒಂಜಿ ರಕ್ಕಸನ ಪಾತ್ರ ಮಂತೊಂದುಲ್ಲೆ ಬೊಕ್ಕೊಂಜಿ ಪೌರಾಣಿಕಡ್ ಅಂಚನೆ ಸಾಮಾಜಿಕಡ್ ಒಂಜಿ ಅಜ್ಜರ್ನ ಪಾತ್ರ ಮಂತೊಂದುಲ್ಲೆ ಸೇಸಪ್ಪನ್ನೆ ಪಂಚಿತ್ ಒಂಜಿ ಎಲ್ಲಿಯ ಪಾತ್ರ ಸುಮಾರು 7 ವರ್ಷ ಅವೇ ರಂಗಭೂಮಿಡ್ ಪಂಡತೆ 9 ವರ್ಷದಿಂಚಿ ರಂಗಭೂಮಿಡುಲ್ಲೆ ಈ ತಂಡಕ್ಕೆ ಸೇರಿದು 2 ವರ್ಷ 2ನೇ ವರ್ಷದ ರಂಗಪಯಣ. ಈ ನಾಟಕದ ಬಗ್ಗೆ ಇರ್ದಾದ ಈ ನಾಟಕದ ಬಗ್ಗೆ ಪನ್ಪುನುಂದಂಡ ಕಲ್ಜಿಗದ ಮಾಯ್ಕಾರೆ ಪಂಜುರ್ಲಿ ಪಂದು ಈ ನಾಟಕದ ಪುದರ್ ದಾದ ಪಂಡ ದೈವಾರಾಧನೆದ ಬಗ್ಗೆ ಒಂಜಾತ್ ಪಂಡ ಪಂಜುರ್ಲಿ ದೈವದ ಕಥೆ ಆದಿಪ್ಪಡು ಅತ್ ನನ್ನ ಪಂಜುರ್ಲಿ ದೈವ ಪಂಡ ಎಂಚಿನ ಪ್ರತಿಯೊರಿನ ಇಲ್ಲ ಪಂಡ ಪ್ರತಿಯೊರಿನ ಕುಟುಂಬದಲ್ಲಿ ಇತ್ತು ನಂಚಿತ್ತು ನಂಜಿ ದೈವ ನೆತ್ತ ಬಗ್ಗೆ ಹೆಚ್ಚು ಐತೆ ಇತ್ತದ ಜನರೇಷನ್ಗೆ ಏರೆಗ್ಲೆ ಗೊತ್ತುಜ್ಜಿ ದಾದ ಪಂಡದೆ ಗೊತ್ತುಜ್ಜಿ ಒಲ್ತು ಬತ್ತನು ಪಂಜುರ್ಲಿ ದೈವ ಪಂಡ ದಾದ ಪನ್ಪು ನಂಚಿತ್ತ ವಿಚಾರ ಗೊತ್ತಿ ನಮ್ಮ ನೇಮಕ ಬೋದಿಪ್ಪ ಕುಟುಂಬದಲ್ಲಿ ಪೋಪ ಕೈ ಮುಗ್ಗುವ ಕೋರಿ
ಭೂತಗಿತ್ತಿ ನನಗೆ ಕೋರ್ದಿನ ಬರ್ಪ ದಾದನ್ ಗೊತ್ತಿಜಿ ಒಂಜಿನೇ ವಿಚಾರ ಅವು ರಡ್ನೆ ತೆಂಗಿನ ಬಣ್ಣ ಎಂಕಲೇಡಿತ್ತೆ ಒಂತೆ ಮಾತ್ರ ಪೌರಾಣಿಕ ಉಂಡು ಬೊಕ್ಕ ಸಾಮಾಜಿಕ ಕತೆ ಬರ್ಕೊಂಡು ಇತ್ತದ ಕಾಲೋಡು ಇಂಚಿನ ಒಂದುಂಡು ಅಧರ್ಮ ಅನ್ಯಾಯ ಮಂತ ನಕಲು ಎಂಚ ತರದಿರ್ತದೆ ಅಂಚಿತ್ ನಕಲ ವಿರುದ್ಧ ದೈವ ದೇವರು ಅಕ್ಲ ಪಂಡ ನಿಯಮ ನಿಷ್ಠೆ ಇತ್ತಿನಕ್ಲೇನು ದೈವ ದೇವರು ಎಂಚ ಕಾಪುರು ಪಂಪುನೇನು ಈ ಒಂದು ನಾಟಕದ ಮುಖಾಂತರ ತೋಜವನ ಅಂಚಿತ್ತಂಜಿ ಎಲ್ಲಿಯ ಪ್ರಯತ್ನ ಮಾಡಿದ ಇತ್ಯದ ಕೊಳಕು ರಾಜಕೀಯ ಆದಿಪ್ಪು ಅದನ್ನಂಡ ಇತ್ಯದ ಕೆಲವು ಪೊನ್ನುಲು ಸಾಧಿತದ ಬೋಪನ ಪೊನ್ನುಲೇನು ಎಂಚ ನಮ್ಮ ದೈವ ದೇವರ ರಕ್ಷಣೆ ಮನ್ಪುಂಡು ನಂಬಿನ ನಕ್ಲೇನು ಕೈ ಬುಡಲ್ ಎಂಚ ರಕ್ಷಣೆ ಮನ್ಪುಂಡು ಪನ್ಪುನ ಅಂಚಿತ್ತಂಜಿ ಎಲ್ಲಿಯ ಸಂದೇಶ ಇಪ್ಪು ನಂಚಿತ್ತ ನಾಟಕ ಇತ್ತ ಕೆಲವು ಕಾಂಟ್ರವರ್ಸಿ ಆವಂದಿಪ್ಪು ದೈವದ ನಾಟಕ ಮನ್ಪೆರೆ ಬಲ್ಲಿ ಅಂಚೆ ಇಂಚ ಪಂಡದು ಅಂಡ ಏರ ಕಾಂಟ್ರವರ್ಸಿ ಮಂತೊಂದು ಇರ್ದಿಲ್ಲ ಅಕ್ಕಲು ಹೊರ ಈ ನಾಟಕ ತೂಯೇರ್ನಂಡ ಬತ್ತ ತೂಯೇರ್ನಂಡ ಎಲ್ಲಿರ್ಬೇಕು ವಿರೋಧ ಮನ್ಪೆರೆ ಸಾಧ್ಯನೇ ಇಜ್ಜಿ ದಯಪಂಡ ಈ ನಾಟಕಡು ಇತ್ತದ ಸಮಾಜಕ್ಕೆ ಹೆಂಚಿನ ಸಂದೇಶ ಬೋಡು ಅಂಚಿನ ಪೂರ ಸಂದೇಶ ಎಲ್ಲ ಉಂಡು ಹೊರ ಬತ್ತದ ಏರ್ಪುರ ಈ ನಾಟಕ ತೂತು ಜೇರ್ ಬತ್ತದ ತೂಲೆ ಕುಡ್ಲಡಾವಡ್ ಅತ್ತ ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ್ಕ ಉಡುಪಿ ಜಿಲ್ಲೆದ ಮೂಲೆ ಮೂಲೆಡು ಕಾಸರಗೋಡು ಜಿಲ್ಲೆದಲ್ಲ ಮೂಲೆ ಮೂಲೆಡು ಬೇತೆ ಬೇತೆ ಕಡೆಟ್ಟು ನಾಟಕ ಆವಂದಿಪ್ಪುಡು ಬತ್ತದ ತೂಲೆ ತೂದಾಯ ಬೊಕ್ಕನಿಕೆಲ್ಲ ನಿರ್ಧಾರ ಪಾಲನೆ ಮಾಡೋದು ಮಾಡೋದಿಲ್ಲ ಸೊಲ್ಮೇಲೆ. ಓಕೆ, ಧನ್ಯವಾದ ಸರ್. ಕಳ್ಜಿಗದ ಮಾಯ್ಕರೆ ಪಂಜುರ್ಲಿ ನಾಟಕದ ನನಂಜು ಪಾತ್ರಧಾರಿ ನಮ್ಮೊಟ್ಟಿಗೆ ಅಡ್ಡಪಾತಿ ಇರ್ಪಾಗ ಸರ್ ಇರ್ನಪದ ಅಶೋಕ್ ಬೇಕೂರು ಉಲ್ಪರ್ದು ಅಶೋಕ್ ಬೇಕೂರು ಪಂಡ ನಮ್ಮ ಹೊಸಂಗಡಿ ಹಿಡಿದು ಅಂಚಿ ಈ ನಾಟಕ ಕಡೆ ಪಾತ್ರ ಏನೊಂಜಿ ನೆಗೆಟಿವ್ ರೋಲ್ ನೆಟ್ಟು ಫಸ್ಟಿಗೆ ಒಂಜಿ ಎಲ್ಲದ ಮ್ಯಾನೇಜರ್ ಆದುಪ್ಪೆ ಲಾಸ್ಟಿಗೆ ಗೊತ್ತಾಪನೆ ನಾನು ಬೇತೆ ಐಟೊಂದು ನೆಗೆಟಿವ್ ರೋಲ್ ಆದ ಅಭಿನಯ ಮಲ್ತೊಂದುಪ್ಪೆ ಫೈನಲ್ ಆಯ್ತಾ ಕ್ಲೈಮ್ಯಾಕ್ಸ್ ಹಿಡಿದು ಗೊತ್ತಾಪನು ಯಾನು ಏರು ದಾದಾಪನ್ನ ಅದು ಏತ್ನೆ ನಾಟಕ ಇರ್ನ ಯಾನು ಮಸ್ತ್ ವರ್ಷ ನಾಟಕ ಫೀಲ್ಡ್ ದುಂಬು ಬೇತೆ ಬೇತೆ ಟೀಮ್ ಹಿಡಿತ್ತೆ ಅಮ್ಮ ಕಲಾವಿದರು ಅಂಚನೆ ನಮ್ಮ ಊರದೊಂದು ನವ್ಯ ಕಲಾವಿದರು ತಂಡೊಡಿತ್ತೆ ಮಸ್ತ್ ತಂಡೊಡಿತ್ತೆ ಇತ್ತೆ ಪ್ರಸ್ತುತವಾದ ಶಾರದಾ ಆರ್ಟ್ಸ್ ಐಸಿರಿ ಕಲಾವಿದರು ನೆಟ್ಟುಲ್ಲೆ ಈ ಸಂಸ್ಥೆ ಸ್ಟಾರ್ಟ್ ಆನಾಗನೇ ಅನ್ನುಲ್ಲೆ ಐಸಿರಿ ಕಲಾವಿದರು ಸ್ಟಾರ್ಟ್ ಆನಾಗನೇ ಈ ಸಂಸ್ಥೆ ಇಡೋಲ್ಲೆ ಮಸ್ತ್ ಈ ಐಸಿರಿ ಕಲಾವಿದರು ಮಸ್ತ್ ನಾಟಕ ಹೆಂಗೆ ಶೋ ಮಲ್ತ ಅಂಚೆಗೆ ಇಂಚೆಗೆ ಅಂಚನೆ ಬಂಜಿಗೆ ಹಾಕೊಚ್ಚಿ ಮಲ್ಲ ಸಂಗತಿ ಅತ್ತೆ ಇತ್ತೆ ಇಂದು ಕಲ್ಜಿಗದ ಮಾಯ್ಕಾರೆ ಬಂಜೂರ್ಲಿ ಇಂದು ಯಶಸ್ವಿಯಾದ ಈ ಡ್ರಾಮಾ ಪೋವೊಂದುಂಡು ಇನಿ 44ನೇ ಶೋಕು ಪೋತುಂಡು ಮಸ್ತ್ ಬೇಗೊಡು ಈತು ಶೋತು ಇನ್ನ ಡ್ರಾಮಾ ಪಂಡ ಒಂದುವೆ ಡ್ರಾಮಾ ಮತ್ತು ಸ್ಟೇಜ್ ಮಲ್ಪೆರೆ ಬಲ್ಲಿ ಉಂಚಿ ಪಂತೀರಿ ಐತ ಬಗ್ಗೆ ಅದನ್ನೆಲ್ಲ ಪಂತೀನಿ ಅವೇ ಐತೆ ದೈವದ ಯಾನ್ ಪಲ್ಪನಿ ಬಣ್ಣ ನಾಟಕದ ದಿಸ್ತಿಡ್ತು ಓಡು ನಾಟಕ ಬೇತೆ ದೈವದ ಕಲಾ ಬೇತೆ ಬೊಕ ಒಂಜಿ ದೈವನ ನಿಂದನೆ ಮಲ್ಪನ ಅಂಚಿನ ಮೂಲ ಮಲ್ಪೆರೆ ಬರ್ಬೇಕು ನಮ್ಮ ನಾಟಕದ ಮಲ್ಪನ ದಾದ ಬಣ್ಣ ದೈವದ ಶಕ್ತಿ ದಾದ ಉಂಡ ಐನ ಜನಕ್ಲೆಗ್ ಮುಟ್ಟವನ ತೋಜ್ಪವನ ಪ್ರಯತ್ನ ಮಲ್ತೊಂದಿಲ್ಲ ದೈವನ ಓಲ್ಲ ಅಪಚಾರ ಮಲ್ತೇಜ ಐನು ನಿಂದನೆ ಮಲ್ಪೆರಲೆ ಬಲ್ಲಿ ನಮ್ಮ ಧರ್ಮ ನಮ್ಮುನಕ್ಲೆ ನಮ್ಮ ದೈವನ ನಮ್ಮುನಕ್ಲೆ ನಮ್ಮ ಯಾಪಲಂಚ ಮಲ್ಪೆರೆ ಬಲ್ಲಿ ನಮ್ಮ ಈ ನಾಟಕದ ಹೆಂಚಿನ ಪಂಡ ದೈವದ ನಂಬಿಕೆ ಇತ್ಯದ ಜವನಿರೆಗೆ ಜೋಕ್ಲೆಗೆ ಹೊಂಜನಕ್ಲೆಗೆ ಪುರ ಇತ್ಯದ ಎಲ್ಲೇ ಜೋಕ್ಲೆಗೆ ಗೊತ್ತಿಜ್ಜಿ ದೈವ ಪಂಡದಾದ ದೈವದ ಕಾರ್ಣಿಕ ಪಂಡದಾದ ಅವೇನು ಮುಟ್ಟವನಂಚಿನ ಪ್ರಯತ್ನ ಮಲ್ತೊಂದಿಲ್ಲ ತೆರಿಪವನ ಬಗ್ಗೆ ಈ ಡ್ರಾಮನ ತೂತು ದಾದಾಂಡ ನೆಟ್ಟು ನಿಕ್ಲಿಗೆ ಐತ ನೆಗೆಟಿವ್ ಪಂಡ್ರೆ ಉಂಡ ಡೈರೆಕ್ಟ್ ಬತ್ತು ಪಂದ ಆ ಅಪವಾದ ಪಾಡ್ ನಕ್ಲು ಬತ್ತು ಡ್ರಾಮಾ ತೂಡು ಎದುರು ಕುಲ್ಲದು ತೂದು ಅವೆಡ್ದು ಬೊಕ್ಕ ಒವ್ವೇ ಡ್ರಾಮಾ ಬೇತೆ ತಂಡದ ಡ್ರಾಮಲ್ಲ ಅಪವಾದ ಪಂಡ ಆ ಡ್ರಾಮನ್ ತೂದು ಪನೋಡು ಏರ್ಲ ದೈವಗ ಅಪಚಾರ ಮಲ್ಪುಜೇರಿ ಮಲ್ತನೇ ಖಂಡಿತ ಉದ್ಧಾರ ಹಾಪುನ್ಲ ಇಚ್ಚಿ ಅತ್ತೆ. ಓಕೆ, ಧನ್ಯವಾದ ಸರ್. ಥ್ಯಾಂಕ್ ಯು. ಸಂತೋಷಗೊಂಡರು ಅದರ ತಂಡ ಹೋಗಿದವರು
ಈ ಬಬ್ಬುಸ್ವಾಮಿ ದೇವಸ್ಥಾನ ಕಾಪಿಕಾಡ್ ಗಾಂಧಿನಗರ ಈ ವಿಡಿಯೋ ನಾನು ಇಡೀಗೆ ಏನ್ ಮಾಡ್ತಂದ್ರೆ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ ಏರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಾಡ್ಜಿರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಶುರು ತುನುಲೆ ರೇರ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಜಿರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಫ್ರಂಚ್ ಬೆಲ್ ಬಟನ್ ಉಂಡು ಅವನ ಮರಿಪಂದೆ ಪ್ರೆಸ್ ಮಲ್ಪಲೆ ದಯಪನ ನೆಕ್ಸ್ಟ್ ಬ್ಲಾಗ್ ಪನ್ನ ನೆಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಪಗ ಎಂತ ಲಾಗ್ ಇಡೀಗೆ ಏನ್ ಮಾಡ್ತಂದ್ರೆ ಓಕೆ ಬಾಯ್.